ದಾಲ ಬೇತೆ ಬಂದ್ರೆಜ್ಜಿ ದಯಪಂಡ ನಮಗೆ ಒಂಜಿ ಪೊರ್ತುಲು ಅಂಚಿಂಚಿ ತುಯರೆಜ್ಜಿ ಹೊಸ ನಮೂನೆದ ಒಂಜಿ ಶೋ ಒಂದು ಕಂಟಿನ್ಯೂ ಮಾಡೋದು. ತುಳು ಇಂಡಸ್ಟ್ರಿಯಲ್ಲಿ ಇಟ್ ಫೀಲ್ಸ್ ಲೈಕ್ ದೇರ್ಸ್ ಅ ನ್ಯೂ ವೇವ್ ಹ್ಯಾಪನಿಂಗ್ ಅಂತ ಅನಿಸುವಷ್ಟು ಚೆನ್ನಾಗಿದೆ ಆ್ಯಕ್ಚುಲಿ. ಫ್ರಮ್ ದ ಬಿಗಿನಿಂಗ್ ಟಿಲ್ ದ ಎಂಡ್ ಕಣ್ಣು ಬುಡಂದೆ ತೂಪಲೆಕ್ಕ ಆತುಂಡು. ಆ್ಯಕ್ಟಿಂಗ್ ಅವಾರ್ಡ್, ಮ್ಯೂಸಿಕ್ ಅವಾರ್ಡ್ ಅಂಚನೆ ಪ್ರತಿಯೊಂಜಿಲ ಫಿಲ್ಮಡ್ ಪೂರ ಬಾರಿ ಶೋಕ್ ಮಲ್ದೇರಿ. ಒಂಜಿ ನ್ಯೂ ಇಯರ್ ಸ್ಟಾರ್ಟ್ ಮಲ್ತೇರು ತುಳು ಫಿಲ್ಮಡ್. ಇಂದು ನಮ್ಮ ತುಳು ಇಂಡಸ್ಟ್ರಿ ಸಿಗ್ನೇಚರ್ ಎಂದು ಬಂದಲ್ಲಿ ದಸ್ಕತ್ ಮೂವಿ ತೂದು ಹೆಂಗೈತೆ ಕುಡರದು ಕದ್ದ ಸೂಪರ್ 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 ವಾಸ್ ಫಸ್ಟ್ ಕ್ಲಾಸ್ ಪಿಕ್ಚರ್ ಸೂಪರ್. ತುಳುಟೊಂಜಿ ಹೊಸ ಪ್ರಯತ್ನ ಬೊಕ್ಕ ಬಾರಿ ಶೋಕ್ ಆತನ. ಒಂದೊಂಜಿ ಸಿನಿಮಾ ಅಂತ ಬಂದ್ಬಿಟ್ಟು ಹಿಡ್ದಲ್ಲ ಏತೋ ಜನಕ್ಕೆ ಕನೆಕ್ಟ್ ಆಪುನಂಚಿನ ವಿಚಾರಲುಂಡು. ನಮ್ಮ ತುಳು ಇಂಡಸ್ಟ್ರಿ ಒಂಜಿ ಮಲಯಾಳಂ ಇಂಡಸ್ಟ್ರಿಗೆ ಕಾಂಪಿಟೇಟಿವ್ ಕೊರ್ಪನಂಚಿನ ಒಂಜಿ ಮೂವಿ ಬಂಡ ಒಂಜಿ ದಸ್ಕತ್ ಅಂತ ಬರೋಲಿ.